సోల్మిలు నమ్మకుడ్ల తొడు వార్తలు ముఖ్యాంశాలు. ಉದ್ಯಾವರ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಆಯುರ್ವೇದ ಕಾಲೇಜು ಬೊಕ್ಕ ಆಸ್ಪತ್ರೆ ಉಳಿಪುದ ವಿಶಿಕಾನು ಪ್ರವೇಶ ಪದವಿ ಪ್ರದಾನ ಕಾರ್ಯಕ್ರಮ. ಗುರುಕಾರ್ಮ ವಹಿಸಿದ ಆಯುರ್ವೇದ ಮಹತ್ವ ಬೊಕ್ಕ ವೈದ್ಯರನ ಕೊಡುಗೆ ಬಗೆಟ್ ತಿಳಿಪಾಯಿನ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ. 2021 ಸಾಲದ ನೀಟ್ ಪರೀಕ್ಷೆ ಅಖಿಲ ಭಾರತ ಮಟ್ಟದ 5ನೇ ರ್ಯಾಂಕ್ ತೆಗೆದು ಕರ್ನಾಟಕದ ಟಾಪರ್ ಐನ ಜಶನ್ ಛಬ್ರ ಒಟ್ಟಿಗೂ ಕುಡ್ಡಡ ಪಾತ್ರಕತೆ ಕಾರ್ಯಕ್ರಮ ಸಾಧನೆ ಪುಣ್ಯಪಾಟಿಕೆ ಇತ್ತಿನ ಓಲ ಕಷ್ಟ ಆಯ್ತು ಧೀರಜ್ ಕುಮಾರ್ ಮಿಶ್ರಾ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಹಿಡಿದು ಈ ಸಾಲದ ತಿರುಗಾಟ ಶುರು. ಕಟೀಲ್ ದೇವಸ್ಥಾನಡು ಶ್ರೀ ದುರ್ಗಿನ ಎದುರು ಗೆಜ್ಜೆ ಕಟ್ಟದು ಸೇವೆ ಆಗಿದೆ. ಕುಳದ ಬಜಲ್ ಕಾವುಬೈಲ್ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ದಿಂಡು ಉಚ್ಚಯ ಬಕ ಗೋಪೂಜೆ ಬಿನ್ನೇರ್ನ ಸೇರಿಗಡೆ ಬಾಲಗೋಕುಲದ ಉದಿಪನ. ವಾರ್ತೆ ವಿವರ. ಉದ್ಯಾವರ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಆಯುರ್ವೇದ ಕಾಲೇಜು ಬೊಕ್ಕ ಆಸ್ಪತ್ರೆ ಉಳಿಪುದ ವಿಶಿಕಾನು ಪ್ರವೇಶ ಪದವಿ ಪ್ರದಾನ ಕಾರ್ಯಕ್ರಮ ಭಾವಪ್ರಕಾಶ ಸಭಾಂಗಣ ನಡೆದಿದೆ. ಧರ್ಮಸ್ಥಳ ಮಂಜುನಾಥೇಶ್ವರ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಕಾರ್ಯಕ್ರಮ ಪಾಲ್ದೆ ತೊಂದಿರು. ಉದ್ಯಾವರ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಆಯುರ್ವೇದ ಕಾಲೇಜು ಬೊಕ್ಕ ಆಸ್ಪತ್ರೆ ಉಡಿಪು ಉಂದಿತ ಪ್ರವೇಶ ಪದವಿ ಪ್ರದಾನ ಕಾರ್ಯಕ್ರಮ ಭಾವಪ್ರಕಾಶ ಸಭಾಂಗಣ ನಡೆದಿದೆ. ಧರ್ಮಸ್ಥಳ ಮಂಜುನಾಥೇಶ್ವರ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಗುರುಕಾರ್ಮ ವಹಿಸಿದಿತ್ತೇರು. ಹೆಗ್ಗಡೇರು ಪಾತಿರ್ದು ಆಯುರ್ವೇದ ಕ್ರಮದ ಮಹತ್ವ ಬೊಕ್ಕ ವೈದ್ಯರನ ಕೊಡುಗೆ ಬಗೆಟ್ ಮಾಹಿತಿ ಕೊರಿಯರು. This system, Ayurveda, is as old as any other systems in the world. Recently had an opportunity to address the University of Rajiv Gandhi University Ayurveda Day, and there I said every country has a folk medicine of its own. You name a country, there is somebody who says I am a folklorist or folklore medicine giving person, because it has come down from the family. Family wise, their ancestors, they were giving drugs, they were giving some combination. They had research done in those days, thousands of years ago, on herbs, roots, herbs, and leaves, branches, flowers and everything. And they knew number of combinations. You can find 100 to 150 combinations in each medicine. It's a mystery. मेरी प्रार्थना है कि आपने पोस्ट ग्रेजुएट किया है, डॉक्टरेट किया है, स्नातक बीएमएस किया है, तो आप आयुर्वेद की फील्ड में बहुत विधाएं, विधा कहते हैं कार्य करने की प्रणालियों को, ऐसी बहुत सारी विधाएं हैं जिनको आप चयनित करें. आप बहुत अच्छी चिकित्सक बने, आप बहुत अच्छी शिक्षक बने, आप बहुत अच्छी अनुसंधानकर्ता बने, आप बहुत अच्छी प्रशासक बने, आप हॉस्पिटल मैनेजमेंट का काम करें, आप पब्लिक हेल्थ के अंदर पोस्ट ग्रेजुएट डिप्लोमा लें, आप आयुर्वेदा के पोस्ट ग्रेजुएट सो मेनी कोर्सेज आर देयर, उसमें किसी में एडमिशन लें और उसके बाद उस आयुर्वेद की आप प्रगति करें. इसके अलावा आपको आयुर्वेद में इन्फोर्समेंट एंड मैकेनिज्म, ये मैन्युफैक्चरिंग यूनिट के लिए भारत सरकार एक शब्द यूज करती है, इन्फोर्समेंट एंड मैकेनिज्म, और ड्रग टेस्टिंग लैब. इसके अंदर आप बीएमएस और एमडी जो द्रव्यगुण रसायनशास्त्र के विशेषज्ञ हैं, उनके लिए बहुत सारे ऑप्शंस हैं. ये जितनी विधाएं मैंने बताई हैं, आप प्लीज उसमें काम करें. ಬೋರ್ಡ್ ಆಫ್ ಎಥಿಕ್ಸ್ ಆ್ಯಂಡ್ ರಿಜಿಸ್ಟ್ರೇಷನ್ ಇಂಡಿಯನ್ ಸಿಸ್ಟಮ್ ಆಫ್ ಮೆಡಿಸಿನ್ ಗುರುಕಾರರಾಯಿನ ಪ್ರೊಫೆಸರ್ ಡಾಕ್ಟರ್ ರಾಕೇಶ್ ಶರ್ಮಾ ಮಲ್ಲಬಿನ್ನೆರಾದಿತ್ತೇರು. ಎಸ್ಡಿಎಂ ಬರವು ಸಂಸ್ಥದ ನೀರಿಟಿ ಎಡ್ಡೆ ಮಾರ್ಕ್ ದೆತ್ತಿನ ವಿದ್ಯಾರ್ಥಿಗಳಿಗೆ ಬಂಗಾರದ ಪದಕ ಕೊರದು ಮರ್ಯಾದೆ ಮಲ್ತೇರು. ಪದವಿ ದೆತ್ತನ್ನ 187 ಸ್ನಾತಕೋತ್ತರ PhD ವಿದ್ಯಾರ್ಥಿಗಳಿಗೆ ಕಾಲೇಜ್ ಪ್ರಿನ್ಸಿಪಾಲೇರು ಮಮತಾ KV ಪ್ರತಿಜ್ಞೆ ಮಲ್ಪಾಯರು.
ಉರ್ವ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಸೋಮವಾರ ರಾತ್ರಿ ಶ್ರವಣ್ ಪಂಪ್ನ ಜವನಗು ಎಣ್ಮ ಜನತ ಕೂಟ ಒಂಜಿ ಸಮ ಪೆಟ್ಟುಪಾಡಿನ ಸಂಗತಿ ನಡೆತದಂಡು ಜವನನ ಆಸ್ಪತ್ರೆಗೆ ಸೇರ್ಸಾದಂಡು 2028 ಬರ್ಕೆಡು ಇಂದ್ರಜಿತ್ ಕಿರ್ನ ಕೇಸಿಗೆ ಸಂಬಂಧಪಟ್ಟದು ಪಗ್ಗೆ ಸಾಧಿಸಾದಿருந்து தெரிந்து ಬೈದಂಡು ಉರ್ವ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡದ ತನಿಖೆ ಸಾಗದಂಡು ஒரு ஜவனகு ஒஞ்சி கூட்டதக்கள் சம பெட்டுப்பாடுன ಸಂಗತಿ ಸೋಮವಾರ ರಾತ್ರಿ ಉರ್ವ ಪೊಲೀಸ್ ಸ್ಟೇಷನ್ ಸುತ್ತೂರು ನಡೆತದಂಡು ಅಳಿಕೆ ಗ್ಯಾಂಗ್ಗೆ ಸೇರಿನ ಎಣ್ಮ ಜನತ ಕೂಟ ಪೆಟ್ಟುಪಾಡ್ದಿತ್ತದು ಪೆಟ್ಟಾಯಿನ ಜವನನ್ನು ಶ್ರವಣ್ ಎಂದು ಗುರುತು ಮಲ್ತದಿರು ರಡ್ಡು ಕೂಟದಕ್ಕಿನ ದುಂಬುದ ಪಗೆಟ್ ಇಂಚ ಮಲ್ತದಿருந்து ಸಂಶಯ ಉಂಡಾತಂಡು ಪೆಟ್ಟಾಯಿನಾರಿನ ಆಸ್ಪತ್ರೆಗೆ ಸೇರ್ಸಾದಂಡು 2028 ಬರ್ಕೆಡು ಇಂದ್ರಜಿತ್ ಕಿರ್ನ ಕೇಸಿಗೆ ಸಂಬಂಧಪಟ್ಟದು ಪಗ್ಗೆ ಸಾಧಿಸಾರ ಜವಾನಗ್ ಪೆಟ್ಟುಪಾಡ್ದಿருந்து தெரிந்து ಬೈದಂಡು ಇಂದ್ರಜಿತ್ನ ಬೇಳೂರು ಗ್ಯಾಂಗ್ ಅತಂಡ ತಲ್ವಾರ್ ಜಗ್ಗ ಗ್ಯಾಂಗ್ ಕೇಳ್ದಿತ್ತಂಡು ಇತೆ ಪೆಟ್ಟುದಿಂದನ ಜವನಿ ಶ್ರವಣ್ ಇಂದ್ರಜಿತ್ ಕೇಸದ ಆರೋಪಿನ ಸೋದರಿ ಆದುಪುನ ಅಂಕಿತ್ನ ದೋಸ್ತಿ ಆದುಲ್ಲೇರು ಉರ್ವ ಪೊಲೀಸ್ ಸ್ಟೇಷನ್ IPC 307 ಸೆಕ್ಷನ್ ದಾಡಿಟ್ಟು ಕೇಸ್ ಪಾಡ್ದಂಡು ಕಾರಬುಡುಂದಿತ್ತಿನ ಪೊಂಜುವರ್ತಿಗೆ ಮಾನಸಿಕ ಉಪದ್ರ ಕೊರ್ನ ದೂರದ ಮಿತ್ತು ಸುರತ್ಕಲ್ ಟೋಲ್ ಗೇಟ್ ಬೇಲೆಡ್ಡುಪುನ ಯೋಗೀಶ್ ಪನ್ಪನಾರಿನ ಸುರತ್ಕಲ್ ಸ್ಟೇಷನ್ ಪೊಲೀಸರು ಬಂಧನ ಮಾಡ್ತಿದ್ದಾರೆ ನವೆಂಬರ್ 27 ರಾತ್ರಿ 9 ಗಂಟೆಗೆ ಸುರತ್ಕಲ್ ಟೋಲ್ ಗೇಟ್ ದಲ್ಪ ಈ ಸಂಗತಿ ನಡೆತದಂಡು ಸುರತ್ಕಲ್ ಟೋಲ್ ಗೇಟ್ ಕೆಲಸ ಮಾಡ್ತಂದುಪುನ ಯೋಗೀಶ್ ಪನ್ಪುನೇನು ಸುರತ್ಕಲ್ ಪೊಲೀಸರು ಬಂಧನ ಮಾಡ್ತಿದ್ದಾರೆ ನವೆಂಬರ್ 27 ರಾತ್ರಿ 9 ಗಂಟೆಗೆ ಸೀಮಾ ರಂಜಿತ್ ಶೆಟ್ಟಿ ಪನ್ಪನಾರ್ ಕಂಡನೆನ ಒಟ್ಟಿಗೂ ಕಾರ್ಡ್ ಸುರತ್ಕಲ್ ಟೋಲ್ ಗೇಟ್ಗೆ ಎತ್ತಿದರು ಎಡತ ಮಾರ್ಗಡೆ ಪೋಯರೆ ಕಾರ್ನ ದೆತ್ತ ಮೇಕ ತಿರ್ಗಾನಾಗ ಯೋಗೀಶ್ ಕಾರ್ಗ್ ಅಡ್ಡ ಉಂತದು ಈ ಮಾರ್ಗಡೆ ಪೋಯರ ಬಲ್ಲಿಂದ ಪಂಡದು ಬಲತ ಮೀಟ ಪೋಯರ ಒತ್ತಾಯ ಮಲ್ತದೆ ಕಾರ್ದ ಎದುರು ಕೋನ್ಲೆನ ಅಡ್ಡ ಉಂತದೆ ದಾಯ ಇಂಚ ಮಲ್ಪುಯರಿಂದ ಪ್ರಶ್ನೆ ಪಾಡ್ನಾಗ ಪೆಟ್ಟು ಪಾಡ್ಯರ ಬತ್ತನಂಚ ಮೇಲಿಗೆ ಕೈ ಪಾಡ್ಯರ ಪ್ರಯತ್ನ ಮಲ್ತದೆ ತಡೆಪಿರಿ ತೂಯಿನ ಸೀಮಾ ಮೇರ್ನ ಕಂಡನ್ಯಗಳ ನೆರ್ದು ಜುವ ದೆಪ್ಪು ಅಂದು ಪೋಡಿಪಾದೆಂದು ಸುರತ್ಕಲ್ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ದಿತ್ತೇರು ಸೀಮಾ ರಂಜಿತ್ ಶೆಟ್ಟಿ ಕೊರ್ನ ದೂರದ ತಂದು ಪೊಲೀಸರು ಯೋಗೀಶನ ಬಂಧನ ಮಲ್ತದೇರು ಬುಡಂದೆ ಸಾಧನೆ ಪುಣೆಪಾಟಿಗೆ ಎತ್ತಂಡ ಸಾಧನೆಗೆ ಊಳ ಕಷ್ಟ ಆತಂದು AESL ದಕ್ಷಿಣ ವಿಭಾಗದ ಪ್ರಾದೇಶಿಕ ನಿರ್ದೇಶಕರು ಧೀರಜ್ ಕುಮಾರ್ ಮಿಶ್ರಾ ಪಂತೇರು 2021 ಸಾಲದ ನೀಟ್ ಪರೀಕ್ಷೆಡು ಅಖಿಲ ಭಾರತ ಮಟ್ಟಡು 5ನೇ ರ್ಯಾಂಕ್ ದೆತ್ತದು ಕರ್ನಾಟಕದ ಟಾಪರ್ ಐನ ಜಶನ್ ಛಬ್ರ ಒಟ್ಟುಗು ಕುಡ್ಲಡ್ ನಡಪೈನ ಪಾತ್ರಕತೆ ಕಾರ್ಯಕ್ರಮಟು ಪಾಲ್ತಂದು ಅರಪಾತೇರಿರು ಮೆಡಿಕಲ್ ಡೆಂಟಲ್ಗೆ ಸೇರೋಡಾನ್ ನಡೆತಿನ 2021 ಸಾಲದ ನೀಟ್ ಪರೀಕ್ಷೆಡು ಅಖಿಲ ಭಾರತ ಮಟ್ಟಡು 5ನೇ ರ್ಯಾಂಕ್ ದೆತ್ತದು ಕರ್ನಾಟಕದ ಟಾಪರ್ ಆದ ಪೆರ್ಮಿಸನ್ನ ಜಶಬ್ ಛಬ್ರ ಒಟ್ಟುಗು ಪಾತ್ರಕತೆ ಕಾರ್ಯಕ್ರಮ ಇಂಚಿಪ ಕುಡ್ಲದ ಕದ್ರಿ ಮಲ್ಲಿಕಟ್ಟೆ ಮಾರ್ಗದ CV ನಾಯಕ್ ಸಭಾಂಗಣ ನಡೆತಲು ನೀಟ್ ಪರೀಕ್ಷೆಡು ಎಕ್ವಿನ್ ಲಿನ್ಸ್ಟನ್ ಜೆಸ್ಸಿಕಾ ಪಿಂಟೋ ಅನನ್ಯ ಭಟ್ JEದ ಮೊಹಮ್ಮದ್ ಆದಿಲ್ ಹರೇ ಕೃಷ್ಣ IOQMದ ಅಂಕಿತ್ ರಘುಪತಿ ಪೈ ಸೇರಿದ 4 ಜನ ಆಕಾಶ್ ಕೋಚಿಂಗ್ ಸೆಂಟರ್ದ ಸಾಧಕರಿಗೆ ಈ ಪೊರ್ತುಡು ಸಮ್ಮಾನದ ಮರ್ಯಾದೆ ಮಲ್ತೇರು ಒಡಿಪದ ಜಶನ್ ಛಬ್ರ ನೀಟ್ ಪರೀಕ್ಷೆಡು 750 ಮಾರ್ಕ್ಲೆಗೆ 715 ಮಾರ್ಕ್ಸ್ ದೆತ್ತಿದ್ದು ಕೀರ್ತಿಕ ನದಿರು ಅರ ಆಕಾಶ್ ಬರೋ ಸಂಸ್ಥೆಡು ಕೋಚಿಂಗ್ ದೆತಂದು ಆಕಾಶ್ ಸಂಸ್ಥೆ ಸೇರಿದು ಆಕಾಶ್ ಕೋಚಿಂಗ್ ಸೆಂಟರ್ಗಳ ಪೆರ್ಮೆ ಮುಡಾದಿರು AESLದ ದಕ್ಷಿಣ ವಿಭಾಗದ ಪ್ರಾದೇಶಿಕ ನಿರ್ದೇಶಕರು ಧೀರಜ್ ಕುಮಾರ್ ಮಿಶ್ರಾ ಮಲ್ಲಪಿನಿರಾದ ಪಾಲ್ದೆ ತೊಂಡಿರು ಧೀರಜ್ ಕುಮಾರ್ ಮಿಶ್ರಾ ಪಾತಿರ್ದು ನಿಕ್ಲಿನ ಭವಿಷ್ಯನು ನಿಕ್ಲೆ ಕಟ್ಟೋಡು ಬುಡಂದೆ ಸಾಧನೆ ಪುಣೆಪಾಟಿಗೆ ಎತ್ತಂಡ ಸಾಧನೆಗೆ ಓವುಲ ಕಷ್ಟ ಆತು ಅಂಚನಕ್ಲ ಪರೀಕ್ಷೆಡು ಮಾತ್ರ ಆತು ಭವಿಷ್ಯಡ್ಲ ಎಡ್ಡೆ ಸಾಧನೆ ಮಲ್ಪುವೆರೆಂದು ಮೆಚ್ಚುಗೆ ತಿರಿಪಾಯರು The goal is which is living inside you every moment. The goal is when you say that this is my goal, that means there is no other option. This is the only desire which I want to achieve in my life. Purpose can be multiple after that. That if I am doing this, what else I am going to achieve? So one thing I have found in many of these students that they do not have one clear goal in life. What I want to do. Maybe if you say, if the medicine or the college is not very clear, that okay, that's fine. I really want to leave behind a bigger thing. I want to impact people around me. And that one goal, one desire which is living all the time inside us. So if you really want to change tomorrow, my request to you is change today. Change something in your life. Change at least one habit. If you really want to become successful, or if you really want to leave some imprint behind, people are waiting for you. This world needs many more Kalam, many more Einstein, many more Newtons. There is a huge scope of the great people to invent something big. Choice is yours. ಜಶನ್ ಛಬ್ರ ತನ್ಕ್ ಮಲ್ದಿನ ಮರ್ಯಾದೆಗೆ ಸೊಲ್ಮೆ ಸಂದಾದು ಆಕಾಶ್ ಶಿಕ್ಷಣ ಸಂಸ್ಥೆ ತನ್ಕ್ ಕೋರ್ನ ಮಾರ್ಗದರ್ಶನಡು ಈ ಸಾಧನೆ ಮಲ್ಪೆರೆ ಸಾಧ್ಯ ಆನಂದ್ ಬಂಡಿರು
I have also been taught by so many other teachers, and I am very grateful to Sudhir sir also. He has also taught me botany. So I thank all of my mentors, counselors at Akash who have kept motivated me. You have already studied a lot of things from morning till evening. What should you do? Should you learn something new or should you revise it? My suggestion is you revise what you have learned that day and do it every day. Don't back down from that. When you do it every day, when you revise in the evening what you have learned whole day before going to any new thing, that's when it will be clear to your mind what you are doing. If you suddenly start some new topic out of nowhere after coming from the coaching and suddenly you lose a track of everything else which you have done till now. So sometimes people do that mistakes, but it's not bad to do mistakes. You should learn from them. ಆಕಾಶ್ ಬರವು ಸಂಸ್ಥೆದ ಟೆರಿಟರಿ ಮುಖ್ಯಸ್ಥರು ಸುಧೀರ್ ಕುಮಾರ್, ಏರಿಯಾ ಬಿಸಿನೆಸ್ ಮುಖ್ಯಸ್ಥರು ವಿಶ್ವನಾಥ್ ಪಿಜಿ, ಅಕಾಡೆಮಿಕ್ ಮೆಡಿಕಲ್ ಮುಖ್ಯಸ್ಥರು ಮೊಹಮ್ಮದ್, ಬ್ರಾಂಚ್ ಮುಖ್ಯಸ್ಥರು ಅಶ್ವಿನ್ ಪ್ರಭು ಪಾಲ್ದೆ ತುಂಡಿರು. ಕಲ್ಪನಕ್ರಿನ ಇಲ್ಲದಕ್ಲೆಗ್ಲ ಈ ಪೂರ್ತುಡು ಮರ್ಯಾದೆ ಮಲ್ತಿರು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತು. ரெண்டு திங்களோடு தும்பு கணேஷ் ಶೆಟ್ಟಿ ಪನ್ಪನಾರು ಕುಡ್ಲದ ನಂತರುಡು ಬೈಕ್ ಡೆ ಪೋನಾಗ ಆರಿನ ಬೈಕ್ನ ತಡೆತದು ಮಂಗಳಮುಖಿ ಕಂಟೆಲ್ದ ಚೈನ್ ಒಯ್ತದು ಪದ್ರಾಡಾತಿನ ಬಗ್ಗಿಟ್ಟು ಕದ್ರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತೇರು. ಆರೋಪಿ ಮೈಸೂರು ಮೂಲದ ಇತ್ತೆ ಬೆಂಗಳೂರು ಉಪ್ಪನ ಅಭಿಷೇಕ್ ಯಾನೆ ಗೊಂಬೆ ಯಾನೆ ಅನಾಮಿಕ ಪನ್ಪನ ಮಂಗಳಮುಖಿನ ಪೊಲೀಸರು ಬಂಧನ ಮಲ್ತದು ಬಂಗಾರದ ಮೂಜಿ ಚೈನ್ ಸ್ವಾಧೀನೋಗ್ದೆ ತಂದೇರು. ಕುಡ್ಲನಗರದ ನಂತೂರು ಕೈತಲು ಬೈಕ್ನ ತಡೆತದು ಬಂಗಾರದ ಚೈನ್ ಒಯ್ತುಕೊನೊಯ್ನ ಮಂಗಳಮುಖಿನ ಕದ್ರ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಸೋಮವಾರ ಪತ್ತದೇರು. ಮೈಸೂರು ಮೂಲದ ಇತ್ತೆ ಬೆಂಗಳೂರು ಉಪ್ಪುನ ಅಭಿಷೇಕ್ ಯಾನೆ ಗೊಂಬೆ ಯಾನೆ ಅನಾಮಿಕ ಪನ್ಪುನ 27 ವರ್ಷದ ಆರೋಪಿ ಅದುಲ್ಲೇರು. ಈ ಮಂಗಳಮುಖಿ ಹಿಡಿದು 79 ಗ್ರಾಮ್ ತೂಕದ ಮೂಜಿ ಬಂಗಾರದ ಚೈನ್ ಪೊಲೀಸರು ಸ್ವಾಧೀನೋದೆ ತಂದೇರು. ಗಣೇಶ್ ಶೆಟ್ಟಿ ಪನ್ಪುನಾರು 2 ತಿಂಗಳು ತುಂಬು ಅರೆನ ಬೈಕ್ ಹಿಡಿದು ನಂತೂರು ಪದ ಹೊಡೆದು BSNL ಎಕ್ಸ್ಚೇಂಜ್ ಕೈತಲ್ದ ಮಾರ್ಗೋಡು ಪೋಂದುಪುನಗ ಹೊರಡ್ದೊರಡನೆ ಅಡ್ಡಬತ್ತಿನ ಮಂಗಳಮುಖಿ ಗಣೇಶ್ ಶೆಟ್ರಿನ ಮೋನಿಗೆ ಮುಂಚಿದ ಪೊಡಿ ರಟ್ಟಾದು 24 ಗ್ರಾಮದ ಚೈನ್ ಒಯ್ತದು ಪದ್ರಾಡಾದಿತ್ತಿ. ಈ ಬಗೆಟ್ ಕದ್ರ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತೀರು. ತನಿಖೆ ನಡಪಾನಾಗ ಆರೋಪಿ ಮಂಗಳಮುಖಿ ಬೆಂಗಳೂರು ಉಪ್ಪನ ಬಗೆಟ್ ಮಾಹಿತಿ ತಿಕ್ಕಿದು ಪೊಲೀಸರು ಸೋಮವಾರ ಆರೋಪಿನ ಬೆಂಗಳೂರು ಪತ್ತದು ಕುಡ್ಲಗಲಿ ತಂದು ಬೈದೇರು. ಆಟದ ಮೇಳದಕ್ಲು ವರ್ಷದ ತಿರ್ಗಾಟ ಶುರು ಮಲ್ಪುನ ದುಂಬತ್ತ ಬೊಕ್ಕ ತಿರ್ಗಾಟ ಅಕೇರಿ ಮಲ್ಪುನಾಗ ಮೇಳಪಿದಾಡ್ನ ಕ್ಷೇತ್ರಡು ಸೇವೆ ಆಟ ಗೊಬ್ಬನ ಸಂಪ್ರದಾಯ ಉಂಡು. ಅಂಚನೆ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿದ ಆಜಿ ಮೇಳದಕ್ಲು ಕಟೀಲ್ ದೇವಸ್ಥಾನಡು ಸೋಮವಾರ ರಾತ್ರಿ ಸೇವೆ ಆಟ ಗುಬ್ಬೀರು. ಶ್ರೀ ದುರ್ಗಿನ ಎದುರು ಪದರಾಡ್ ಕಲಾವಿದರು ಹಿಡಿದು ನಲಿಕೆ ಪ್ರದರ್ಶನ ಆಜಿ ರಂಗಸ್ಥಳಟು ಪೂರ್ವರಂಗ ಒಂಜಿ ರಂಗಸ್ಥಳಟು ಸೇವೆ ಆಟ ನಡೆತ್ತದೆ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿದ ಆಜಿ ಮೇಳದ ಈ ಸಾಲದ ತಿರ್ಗಾಟ ಸೋಮವಾರ ಕಟೀಲ್ ದೇವಸ್ಥಾನಡು ಸೇವೆ ಆಟ ನಡಪಾದು ಶುರುವಾಣಿ. ದೇವಸ್ಥಾನದ ಮುಕ್ತೇಸರರು ವಾಸುದೇವಾಸ್ರಣ್ಯರು ಕಲಾವಿದರಿಗೆ ಗೆಜ್ಜೆ ಕೊರಿಯರು. ಆಜಿ ಮೇಳದ 16 ಜನ ಕಲಾವಿದರು ಗೆಜ್ಜೆ ಕಟ್ಟದ ದೇವರನ ಎದುರು ನಡೀತೀರು. ಆಜಿ ಮೇಳದ ದೇವರಿಗೆ ಪೂಜೆ ಸೇರಿನಂಚ ಆಟದ ಮೇಳ ಪಿದಾಡ್ನಾಗ ನಡಪಾವನ ವಿಧಿ ವಿಧಾನರು ಮಾತನಾಡತ್ತಲು ಚೌಕಿ ಪೂಜೆ ಕರಿತೀರು. ಯಕ್ಷಗಾನದ ಪೂರ್ವರಂಗದ ಪ್ರದರ್ಶನ ಅವ್ವವು ಮೇಳದ ಕಲಾವಿದರು ಹಿಡಿದು ಆಜಿ ಮೇಳದ ರಂಗಸ್ಥಳೊಟ್ಟು ಒಂಜೇ ಕೊಡ್ತೊಡು ನಡತಂಡು ಒಡ್ಡೋಲಗಡ್ದು ಬೊಕ್ಕ ಒಂಜೇ ರಂಗಸ್ಥಳೊಟ್ಟು ಸೇವೆ ಆಟ ನಡಪಾಯರು. ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ, ಆಜಿ ಮೇಳದ ಸಂಚಾಲಕರು ಕಲ್ಲಾಡಿ ದೇವಿಪ್ರಸಾದ್ ಶೆಟ್ಟಿ, ಕಟೀಲ್ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರು, ಅನಂತ ಪದ್ಮನಾಭ ಅಸ್ರಣ್ಯರು, ದೇವಸ್ಥಾನದ ಮ್ಯಾನೇಜರ್ ತಾರನಾಥ ಶೆಟ್ಟಿ, ಅತ್ತೂರು ಕೊಡೆತ್ತೂರು ಬೊಕ್ಕ ಶಿಬರೂರು ಗ್ರಾಮದಕ್ಲು ಆಟದ ಅಭಿಮಾನಿಗಳು ಪಾಲ್ದೆ ತುಂಡಿರು. Govinda
दशरथ नंदन गोविंद दिमित दिनते तकत दिनते दिमित दिनते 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 ಕುಡ್ಲದ ಬಜರ್ ಕಾವುಬೈಲ್ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ಸೋಮವಾರ ರಾತ್ರಿ ದಿಂಡು ಉಚ್ಚಯ ಗೋಪೂಜೆ ನಡಪಾಯರು ಈ ಪೊರ್ತುಡು ಬಾಲಗೋಕುಲ ಉದಿಪನಾಂಡ್ ಶಾಸಕರು ವೇದವ್ಯಾಸ ಕಾಮತ್ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರು ದಯಾನಂದ ಕತ್ತಲ್ ಸರ್ ಪಾಲ್ದೆ ತುಂಡಿರು. ಕುಡ್ಲದ ಬಜಲ್ ಕಾವುಬೈಲ್ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ಸೋಮವಾರ ದೀಪೋತ್ಸವ ದಿಂಡು ಉಚ್ಚಯ ಗೋಪೂಜೆ ಬೊಕ್ಕ ಬಾಲಗೋಕುಲದ ಉದಿಪನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿದ್ದರು. ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಕಿರಣ್ ರೈ ದೇವಸ್ಥಾನದ ಎದುರು ತುಡರ್ಪುತ್ತಾದು ದಿಂಡು ಉಚ್ಚಯ ಉದಿಪನ ದೇವಸ್ಥಾನಡು ದೀಪಾರಾಧನೆ ದೀಪೋತ್ಸವ ವಿಶೇಷ ಆರಾಧನೆ ನಡೆತಂಡೆ. ಗೋಪೂಜೆ ಮಲ್ತೇರು ಶಾಸಕರು ವೇದವ್ಯಾಸ ಕಾಮತ್ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಇತ್ತದು ಬಾಲಗೋಕುಲದ ಉದಿಪನ ಆಂಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ದಯಾನಂದ ಕತ್ತಲ್ ಸರ್ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ್ದು ಪಾತೇರಿರು. ಕಾಡಿನಲ್ಲಿ ಯಾವಾಗ ಕರದೂಷಣರು ಆಕ್ರಮಣ ಮಾಡ್ತಾರೆ ಆವಾಗ ಶ್ರೀರಾಮಚಂದ್ರ ಲಕ್ಷ್ಮೀ ದೇವಿಯನ್ನು ಸಂರಕ್ಷಣೆ ಮಾಡಲಿಕ್ಕೆ ಕಷ್ಟ ಅಂತ
ಹಾಗಾದ್ರೆ ಆ ಪ್ರಸ್ತುತಪಡಿಸಲಿಕ್ಕೆ ಆ ಮಕ್ಕಳಿಗೆ ತಿಳಿಸಿಕೊಡುವಂತಹದ್ದು ವಾರಕ್ಕೊಂದಿನ 1.5 ಗಂಟೆ ಕಾಲ ನಡೆಯುವಂತಹ ಈ ಬಾಲಗೋಕುಲ. ಅಳಪ್ಪೆಯ ಕರ್ಮಾರ ಸತ್ಸಂಗ ಸಮಿತಿದ ಸಂಚಾಲಕರು ವಾಸುದೇವ ಆರ್ ಕೊಟ್ಟಾರಿ, ಹೋಟೆಲ್ ಪ್ರೆಸ್ಟೀಜ್ ಬಲ್ಮಠದ ದಾಮೋದರ ಶೆಟ್ಟಿ ಬುಕಾರಿನ ಬುಡಿದಿ, ಎಸ್ಎಲ್ ಶೇಟ್ ಜ್ಯುವೆಲ್ಲರ್ಸ್ದ ಹೇಮಂತ್ ಶೇಟ್, ಬಿಜೆಪಿ ದಕ್ಷಿಣ ಮಂಡಲ ಗುರುಕಾರ್ಯರು ವಿಜಯಕುಮಾರ್ ಶೆಟ್ಟಿ, ಜ್ಯೋತಿಷಿ ಭಾರ್ಗವ ಬಲ್ಯಾಯ, ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರಾದ ಪ್ರವೀಣ್ ಚಂದ್ರ ಆಳ್ವ, ಶೋಭಾ ಪೂಜಾರಿ, ವೀಣಾಮಂಗಳ, ಉದ್ಯಮಿ ಕರುಣಾಕರ ಶೆಟ್ಟಿ ಬೊಕ್ಕ ಮೋಹನ್ ಶೆಟ್ಟಿ ಪಾಲ್ದೆ ತುಂಡಿರು. ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಭಕ್ತರು ಪಾಲ್ದೆ ತುಂಡಿರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಹಾತೋಬರ ಶ್ರೀ ಮಂಗಳದೇವಿ ಪ್ರಸಾದಿತ ಯಕ್ಷಗಾನ ಮಂಡಳಿ ಕುಡ್ಲ ಬೊಕ್ಕ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ದ ಒಟ್ಟು ಸೇರ್ಗಿಡು ಉರ್ವಸ್ಟೋರ್ದ ತುಳು ಭವನಡು ತುಳು ಯಕ್ಷಜಾತ್ರೆ ನಡತುಂಡು. 2ನೇ ದಿನ ಶ್ರೀ ದುರ್ಗಾಪರಮೇಶ್ವರಿ ಕೃಪಾಶ್ರಿತ ಯಕ್ಷಗಾನ ಕಲಾ ಸಂಪದ ಕೇಶವ ಶಿಶು ಮಂದಿರ ಕಿನ್ಯ ತಲಪಾಡಿ ಮುಕ್ಳು ಐಗುಡೆ ದಚ್ಚಿನೆ ಪ್ರಸಂಗದ ಆಟ ಗೊಬ್ಬುದು ತೋಜಾಯರು ಆಯ್ತ ಒಂಜಿ ಪೊರ್ಲು ಕ್ಯಾಮರಾ ಕಣ್ಣಿಡ್ದು ಇತ್ತೆ ನಿಖಿಲಿನ ಕಣ್ಣದುಂಬುಕು. ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಶ್ರೀರಾಮ ಬಂದಂತಹ ಕಾರ್ಯ ಅಶ್ವಮೇಧವ ರಚಿಸಬೇಕು. ಐಕೊಂಜಿ ಕಾರಣ ಉಂಡು ಎನ್ನ ಅಜ್ಜಿ ಬಂಡೇರು ಕುಡುತ್ತ ರಸಟ ಸತ್ತ ಉಂಡು ಬಂಡದು ಅಂಚ ಕುಡುತ್ತ ರಸನ ಪೂರ ಕುದ್ರೆ ಕೊಡ್ತು ಕುಡನು ಪೂರ ಏನೇ ತಿಂದುನ ಅಂಟ ಎಂಕೊಳ್ಳ ಕುದ್ರೆ ಬತತು ಬತತು ಒಂದು ಋಷಾಶ್ರಮ ಗುಂಡಿಗೆ ಅಲ್ಪ ಏರಿಪೇರು ಅಲ್ಪ ದಾದಾವು ಏರೇ ಗೊತ್ತು ಚೆತ್ತಳದು ತವೆದೋ ಈತನ ಜ್ಞಾನ ತುರಗ ಇದರು ಕಟ್ಟಿದರೀಗ ಕುದುರೆದಾಜ್ಞೆ ಕೊಟ್ಟು ರಾಮನೊಟ್ಟಿಗೂ ಬೈದಿನ ಅಯೋಧ್ಯದ ಸೇನೆನು ಮಾಜಾದು ಕುಡಿಯರೆ ಗುರುಕುಲೆ ಈರೆ ಸಾದಿ ತೋಸ್ಪಾಲೆ ಗುರುಕುಲೆ ಈರೆ ಸಾದಿ ತೋಸ್ಪಾಲೆ ಅಪ್ಪೆ ಪೋಡಿಯೊರ್ಚಿ
ಅಮ್ಮ ಕೇಳದಿರು ಅಳಲಿ ಮಾಡುವುದೇನು ಇತ್ತೆ ಕೊಡೋರು ಮುಖ್ಯಾಂಶಗಳು. ಉದ್ಯಾವರ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಆಯುರ್ವೇದ ಕಾಲೇಜು ಬೊಕ್ಕ ಆಸ್ಪತ್ರೆ ಉಳಿಪುದ ವಿಶಿಕಾನು ಪ್ರವೇಶ ಪದವಿ ಪ್ರದಾನ ಕಾರ್ಯಕ್ರಮ. ಗುರುಕಾರ್ಮ ವಹಿಸಿದ ಆಯುರ್ವೇದ ಮಹತ್ವ ಬೊಕ್ಕ ವೈದ್ಯರನ್ನ ಕೊಡುಗೆ ಬಗೆಟ್ ತಿಳಿಪಾಯಿನ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ. 2021 ಸಾಲದ ನೀಟ್ ಪರೀಕ್ಷೆ ಅಖಿಲ ಭಾರತ ಮಟ್ಟದ 5ನೇ ರ್ಯಾಂಕ್ ಗೆದ್ದಿದ್ದು ಕರ್ನಾಟಕದ ಟಾಪರ್ ಐನ ಜಶನ್ ಛಬ್ರ ಒಟ್ಟಿಗೂ ಕುಡ್ಡಡ ಪಾತ್ರಕತೆ ಕಾರ್ಯಕ್ರಮ ಸಾಧನೆ ಪುಣ್ಯಪಾಟಿಕೆ ಇತ್ತಿನ ಓಲ ಕಷ್ಟ ಆಯ್ತು ಧೀರಜ್ ಕುಮಾರ್ ಮಿಶ್ರಾ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಹಿಡಿದು ಈ ಸಾಲದ ತಿರುಗಾಟ ಶುರು. ಕಟೀಲ್ ದೇವಸ್ಥಾನಡು ಶ್ರೀ ದುರ್ಗಿನ ಎದುರು ಗೆಜ್ಜೆ ಕಟ್ಟಿದ ಸೇವೆ ಆಗಿದೆ. ಕುಳದ ಬಜಲ್ ಕಾವುಬೈಲ್ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ದಿಂಡು ಉಚ್ಚಯ ಬಕ ಗೋಪೂಜೆ ಬಿನ್ನೆರ್ನ ಸೇರಿಗಡೆ ಬಾಲಗೋಕುಲದ ಉದಿಪನೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ನಾನು ಸುದ್ದಿ ಬಕ್ಕ ಮನರಂಜನೆಗಾದ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೊನ್ಮೇಲು.